ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24-3-26. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ, ಮಧುಬನ. ಮಧುರ ಜೋಕ್ಲೆನಿಕುಲು ಗೃಹಸ್ಥ ವ್ಯವಹಾರಡಿತ್ತದು ಕಮಲ ಪುಷ್ಪ ಸಮಾನ ಪವಿತ್ರವಡಾಪುಂಡು. ಒರಿ ಬಾಬನ ಮತದ ಲೆಕ್ಕ ನಡಪಡಾಪುಂಡು. ಓವೆ ಸೇವಾ ಭಂಗ ಮಲ್ಪೆರಬಲ್ಲಿ. ಪ್ರಶ್ನೆ: ಇಂಚಿನ ಜೋಕ್ಲೆಗ್ ಮಾಯಿ ಮಸ್ತ್ ಜೋರಾದ ಪೆಟ್ಟು ಕೊರ್ಪುಂಡು? ಉನ್ನತ ಗುರಿ ಒವ್ವಾದುಂಡು? ಉತ್ತರ: ವಾ ಜೋಕುಲು ದೇಹಾಭಿಮಾನಡೊಪ್ಪಿರೋ ಅಕ್ಲೆಗ್ ಮಾಯಿದ ಮಸ್ತ್ ಎಡ್ಡೆ ಪೆಟ್ಟು ಕೊರ್ಪುಂಡು. ಕೂಡ ನಾಮರು ಕೊರ್ದು ತಿಕ್ಕದು ಬುರುವೆರು. ದೇಹಾಭಿಮಾನ ಬತ್ತಿನ ಪಂಡಿತ್ತಂಡ ಪೆಟ್ಟು ಬುರುಂಡು. ಇಂದೆರ್ದು ಪದವಿ ಭ್ರಷ್ಟಾದ ಬುಡ್ಪುಂಡು. ದೇಹಾಭಿಮಾನವನ್ನು ಕಲೆಯುನನೆ ಮಲ್ಲ ಗುರಿಯಾದುಂಡು. ಬಾಬಾ ತೆರಿಪರು, ಜೋಕುಲೆ ಆತ್ಮಾಭಿಮಾನಿಯಾಲೆ. ಎಂಚ ಬಾಬಾ ವಿಧೇಯ ಸೇವಕಾದುಲ್ಲಿರು, ಏತ್ ನಿರಹಂಕಾರಿಯಾದುಲ್ಲಿರು, ಅವೇ ರೀತಿ ನಿರಹಂಕಾರಿಯಾದ ಒವ್ವೆ ಅಹಂಕಾರ ಬುಡ್ಚಿ. ಗೀತೆ. ಆರು ಎಂಕ್ಲೇನು ದೂರ ಮಲ್ಪುಜೇರು. ಓಂ ಶಾಂತಿ. ಜೋಕುಲು ಗೀತೆని ಕೇಂಡಾರು. ಜೋಕುಲು ಪನ್ಪೆರು, ಎಂಕ್ಲು ಮೂಲವತನೊಡಪ್ಪುನಗ ಬಾಬನ ಸ್ವಂತ ಆದಿತ್ತ, ಬೊಕ್ಕ ಬಾಬಾ ಎಂಕಲ್ನಾರಾದಿತ್ತೆರು. ನಿಕುಲು ಜೋಕುಲಿಗೆ ಮಸ್ತಿ ಎಡ್ಡೆ ಜ್ಞಾನ ತಿಗುದುಂಡು. ನಿಕುಲು ತೆರಿಯೊಂದಾರು ಎಂಕುಲು ಚಕ್ರನ್ ತಿರುಗೊಂದು ತಿರುಗುದ. ಇತ್ತೆ ಕುಟ ಎಂಕುಲು ಬಾಬನ ಜೋಕುಲಾದುಲ್ಲ. ರಾಜಯೋಗನು ಕಲ್ಪ ಕಲ್ತುದು ಸ್ವರ್ಗದ ಮಾಲಿಕಾದ ಮಲ್ಪೆರ ಬಾಬಾ ಬೈದೇರು. ಕಲ್ಪದ ಪಿರೋದ ಲೆಕ್ಕನೆ ಕೂಡ ಬೈದೇರು. ಬಾಬಾ ತೆರಿಪೇರು, ಹೇ ಜೋಕುಲೇ ಬಂದು. ಅಂಚ ಪಂಡು ಪಂಡದು ಜೋಕುಲಾದು ಮುಲ್ಪ ಮಧುಬನೊಟ್ಟು ಕುಲ್ದು ಬುಡ್ಪುಲ ಕೆಚ್ಚಿ. ನಿಕುಲು ತಮ್ಮ ಗ್ರಾಸ್ತ ವ್ಯವಹಾರ ಇತ್ತೊಂದು ಕಮಲ ಪುಷ್ಪ ಸಮಾನ ಪವಿತ್ರಾಲೆ. ಕಮಲ ಪುಷ್ಪಡು ನೀರುಡುಪ್ಪುಂಡು. ಅಂಡ ನೀರು ಗಂಟಂದಿ ಲೆಕ್ಕ ಮಿತ್ತುಪ್ಪುಂಡು. ಐಕ್ ನೀರು ಸ್ಪರ್ಶ ಮಲ್ಪುನ ಹೆಚ್ಚಿ. ಬಾಬಾ ತೆರಿಪೇರು, ನಿಕುಲ ಸಹ ಇಲ್ಲಲೆ ಉಪ್ಪುಲೆ, ಕೇವಲ ಪವಿತ್ರಾಲೆ. ಇನ್ನು ನಿಕುಲ ಮಸ್ತ್ ಜನ್ಮದ ಅಂತಿಮ ಜನ್ಮ ಆದುಂಡು. ಏರು ಮಾತ ಮನುಷ್ಯ ಮಾತ್ರರುಳ್ಳೇರೋ ಅಕಲು ಮಾತ್ರಲ ಪಾವನ ಮಲ್ಪೆರೆ ಬೈದೆ. ಪತಿತ ಪಾವನ ಸರ್ವೇರ್ನ ಸದ್ಗತಿದತ್ತ ಉರಿಯಾದುಲ್ಲಿರು. ಆರ್ನ ವಿನಃ ಬೇತೇರ್ಲ ಪಾವನಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ನಿಕುಲು ತೆರಿಯೊಂದರ ಅರ್ಧ ಕಲ್ಪಡ್ದು ಎಂಕುಲು ಏನೇನು ಜತ್ತೊಂದು ಬೈದ. ನಿಕುಲು 84 ಜನ್ಮನ ಅವಶ್ಯವಾದ ಪೂರ್ಣ ಮಲ್ಪಡಾಪುಂಡು. ಬೊಕ್ಕ 84 ಜನ್ಮದ ಚಕ್ರನು ಮುಗಿತದು ಏಪ ಅಂತಿಮ ಸ್ಥಿತಿನ ಮುಟ್ಟರು ಅಪ ಜ್ಞಾನ ಬರಡಾಪುಂಡು. ಮದ್ಯುಡು ಬೇತೇರ್ಲ ಪತಿತರನು ಪತಿತೆರ್ದು ಪಾವನಾದ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಏರ್ಲ ಸಹ ಬಾಬನವಡು ರಚನೆಯವಡು ತೆರಿಯೊಂದಿಜೇರು. ಡ್ರಾಮಾನುಸಾರ ಮಾತ್ರಲ ಕಲಿಯುಗೊಟ್ಟು ಪತಿತೇರು ತಮೋ ಪ್ರಧಾನವಡಾಪುಂಡು. ಬಾಬಾ ವತ್ತದು ಮಾತ್ರಲ ಪಾವನ ಮಂತದು ಶಾಂತಿಧಾಮಗು ಲೆತ್ತೊಂದು ಪೋಪೆರು. ಬೊಕ್ಕ ಬಾಬಾರ್ದು ಸುಖಧಾಮದ ಆಸ್ತಿನ ಪಡೆಪೆರು. ಸತ್ಯಗೊಟ್ಟು ಒವ್ವೇ ದುಃಖ ಪೂಜಿ. ನಿಕುಲಿತ್ತ ಜೀವನೊಡಿತ್ತಿಲೆಕನೆ ಬಾಬನ ಸ್ವಂತ ಆದುಲ್ಲರು. ಬಾಬಾ ತೆರಿಪೇರು, ನಿಕುಲು ಗೃಹಸ್ಥ ವ್ಯವಹಾರಡೆ ಇಪ್ಪುಡು. ನಿಕುಲು ಗೃಹಸ್ಥನು ಬುರ್ದು ಬುಡ್ಲೆ ಪಂದ ಬಾಬಾ ಎರಿಗ್ಲ ಪನ್ಪುಜೇರು. ಗೃಹಸ್ಥ ವ್ಯವಹಾರಡಿತ್ತಂದು ಕೇವಲ ಅಂತಿಮ ಜನ್ಮ ಪವಿತ್ರವಡಾಪುಂಡು. ನಿಕುಲು ಇಲ್ಲು ಮಠನು ಬುರ್ದು ಬುಡ್ಲೆ ಪಂದು ಬಾಬಾ ಏಪಾಂಡಲ ಪಂತೇರೆ. ನಿಕುಲು ಈಶ್ವರಿ ಸೇವಾರ್ಥವಾದ ನಿಕುಲಾದೆ ಬುರ್ದು ಬೈತಾರು. ಕೆಲವು ಜೋಕುಲು ಗೃಹಸ್ಥ ವ್ಯವಹಾರಡಿತ್ತನಲ್ಲ ಈಶ್ವರಿ ಸೇವೆ ಮಲ್ಪೆರು. ಏರೆಲ್ಲ ಮುಲ್ಪ ಬುಡ್ಪಾವುಡುಂದಿಜ್ಜಿ. ಬಾಬಾ ಏರೆಲ್ಲ ಬುಡ್ಪಾವುಜೀರು. ನಿಕುಲು ಮಾತೆಲ್ಲ ನಿಕುಲಾದೆ ಸರ್ವಿಸ್ಗಾದ ಬತ್ತುತ್ತಾರೆ. ಬಾಬಾ ಏರೆಲ್ಲ ಬುಡ್ಪಾದಿಜೀರು. ನಿಕುಲ್ನ ಲೌಕಿಕ ಅಪ್ಪ ಮದುವೆ ಮಲ್ತೊಂಡ್ರೆ ಪನ್ಪೇರು. ನಿಕುಲು ಮಲ್ತೊಂಡಿಚಾರು. ದಯಪಂಡ ನಿಕುಲೆ ತೆರಿದು ನಿತ್ತೆ ಸಾವುದ ಲೋಕ ಅಂತ್ಯ ಆದುಂಡು. ಮದುಮೆರ್ದ ನಷ್ಟನೇ ಆಪುಂಡು. ಕೂಡ ಎಂಕುಲು ಪಾವನ ಆಪುಂಡು. ಇಂಚ ಆಯ್ನೆರ್ದವರ ಎಂಕುಲು ದ್ಯಾಗಿ ಭಾರತನು ಸ್ವರ್ಗವಾದ ಮಲ್ಪನ ಸೇವೆಡು ಪೆರಬಲ್ಲಿ. ರಾಮರಾಜ್ಯ ಅವಡು ಬಂದು ಬಾಬಾ ಇಷ್ಟ ಮಲ್ಪೇರು. ಹೇ ಪತಿತ ಪಾವನ ಸೀತಾರಾಮ, ಹೇ ರಾಮನೇ ಬತ್ತದು ಭಾರತನು ಸ್ವರ್ಗವಾದ ಮಲ್ಪಲೆ ಬಂದು ಲೆಪ್ಪರತ್ತೆ. ಅಂಡ ಇಂಚಿನೆಲ್ಲ ತೆರಿವೊಂದಿಜೀರು. ಈ ಸಮಯದ ಸುಖ ಕಾಗವಿಷ್ಟ ಸಮಾನಾದುಂಡು ಪಂದು ಸನ್ಯಾಸಿಲ ಸಾಪನ್ ಪೇರು. ಅವು ನಿಜವಾದುಂಡು. ಮುಲ್ಪ ಸುಖ ಅಂತೂ ಇಜ್ಜೆ ಇಜ್ಜಿ. ಪಣದುಪ್ಪೇರು. ಅಂಡ ಏರ್ನ ಬುದ್ಧಿಡ್ಲ ಇಜ್ಜಿ. ಬಾಬಾ ದುಃಖಗಾದು ಈ ಸೃಷ್ಟಿನ ರಚನೆ ಮಲ್ಪುಜೀರು. ಬಾಬಾ ತೆರಿಪೇರು, ಜೋಕುಲು ನಿಕುಲು ಮರೆತು ಪೋತಾರ? ಸ್ವರ್ಗೋಡು ದುಃಖದ ಪುದರ್ ಗುರುತುಲ ಉಪ್ಪುಜಿ. ಅಲ್ಪ ಕಂಸ ಇಂಚಿನಕುಲು ಒಲ್ಪಡ್ದು ಬರ್ಪೇರು. ಇತ್ತೆ ಬೇಹದ್ದದ ಬಾಬಾ ಎಂಚಿನ ತೆರಿಪೇರು ಐತ ಮತದ ಲೆಕ್ಕ ನಡಪಡಾಪುಂಡು. ತನ್ನ ಮನಮತದ ಲೆಕ್ಕ ನಡಪು ನಷ್ಟ ಮಂತುನೀರು. ಆಶ್ಚರ್ಯ ಆಪುಲೆಕ ಜ್ಞಾನವನ್ನು ಕೇಂದು ಪಡೆದು ನಡುತ್ತೊಂದು ಕೂಡ ವಿರೋಧಿಯಾದ ಪೋದು ಸೇವಾ ಭಂಗ ಮಲ್ಪೇರು. ಅಂಚಿನಕಲು ನಾವು ಎಂಚಿನಾಪುನು. ಜೀವನನ್ ವಜ್ಜೆ ಸಮಾನ ಮಲ್ತೊನ್ನಂಚಿನ ಬದಲು ಕವಡೆದ್ ಕವಡೆದ ಲೆಕ್ಕ ಮಲ್ತೊನ್ನೆರ್. ಅಂತಿಮಡ್ ನಿಕ್ಲೆಗ್ ನಿಕ್ಲ್ನವೇ ಸಾಕ್ಷಾತ್ಕಾರ ಆಪುಂಡು. ಇಂಚಿನ ಚಲನೆದ ಕಾರಣ ಈ ಪದವಿನ್ ಪಡೆಯ ಪಂದ್ ಇಂಚಿ ಪಂದ್ ಇತ್ತ್ಂಡ ಮುಲ್ಪಂತು ನಿಕುಲು ಒವ್ವೇ ಪಾಪ ಮಲ್ಪೆರೆ ಬಲ್ಲಿ. ದಾಯೆಪಂಡ ನಿಕುಲು ಪುಣ್ಯಾತ್ಮ ಆದುಲ್ಲರ್. ಪಾಪ ಮಲ್ತರ್ದ ನೂದೆತ್ತಾತ್ ಶಿಕ್ಷೆಯಾದ್ ಬುಡ್ಪುಂಡು. ಬಲೆ ಸ್ವರ್ಗೊಡು ಬರ್ಪರ್ ಆಂಡ ಮಸ್ತ್ ಕಡಿಮೆ ಪದವಿ. ಮುಲ್ಪ ನಿಕುಲು ರಾಜಯೋಗನು ಕಲ್ಪೆರೆ ಬೈದರ್. ಕುಡ ಪ್ರಜೆಕುಲಾದ್ ಬುಡ್ಪೆರ್. ಪದವಿಡ್ ಮಸ್ತ್ ಅಂತರ ಉಪ್ಪುನತ್. ಇಂದೆನ್ಲಾ ತೆರಿಪದೆರ್. ಯಜ್ಞೊಡು ಎಂಚಿನಾಂಡಲಾ ಕೊರ್ಲೆ ಕುಡ ಐನ್ ಪಿರತ್ತೆತ್ತೊಂಡರ್ಡ ಚಂಡಾಲರ್ನ ಜನ್ಮ ತಿಕ್ಕುಂಡು. ಕೆಲವು ಜೋಕುಲು ಇಂಚಿನ ಚಲನೆಡ್ ನಡಪುವೆರ್ ಅಕಲ್ನ ಪದವಿ ಕಡಿಮೆಯಾದ್ ಬುಡ್ಪುಂಡು. ಪಾಪ ತೆರಿಪುವೆರ್ ಜೋಕುಲೇ ರಾಜರಾಣಿನ ಬದಲ್ ಪ್ರಜೆಕುಲೆಡ್ಲ ಕಡಿಮೆ ಪದವಿ ಪಡೆಪುನಂಚಿನ ಅತ್ತಂಡ ತಿಕ್ಕುನಂಚಿನ ಒವ್ವೆ ಕರ್ಮ ಮಲ್ಪೊಡ್ಚಿ. ಯಜ್ಞೊಡು ಸಹ ಆದ್ ಕುಡ ಬುಡ್ದು ಪೋಯೆರ್ಡ ಅಂಚಿನಕುಲು ಇಂಚಿನ ಆಪೆರ್. ಇಂದೆನ್ಲ ಸಹ ಬಾಬಾ ತೆರಿಪುವೆರ್ ಜೋಕುಲೆ ಒವ್ವೆ ವಿಕರ್ಮ ಮಲ್ಪೊಡ್ಚಿ. ಇಜ್ಜಂದೆ ಇತ್ತ್ಂಡ ನೂದು ಪಟ್ಟ್ ಶಿಕ್ಷೆ ಆಪುಂಡು. ಐರ್ದವರ ದಾಯೆಗ್ ನಷ್ಟ ಮಲ್ತೊನೊಡು. ಮುಲ್ಪ ಉಪ್ಪುನೆರ್ದ್ಲಾ ಏರ್ ಗೃಹಸ್ಥೊಡು ಇತ್ತ್ದ್ ಸೇವೆ ಮಲ್ಪುವೆರ್ ಅಕುಲು ಮಸ್ತ್ ಉನ್ನತ ಪದವಿನ್ ಪಡೆಪೆರ್. ಇಂಚ ಮಸ್ತ್ ಜನ ಬಡವೆರ್ ಉಲ್ಲೆರ್. ಎನ್ಮಾನೆ ಅತ್ತಂಡ ಒಂಜಿ ರೂಪಾಯಿನ್ ಕಡಪುಡುವೆರ್. ಕುಡ ಏರ್ ಮುಲ್ಪ ಬಲೆ ಸಾವಿರ ರೂಪಾಯಿನ್ ಕೊರ್ಂಡಲ ಸಹ ಬಡವೆರ್ನವು ಶ್ರೇಷ್ಠ ಪದವಿದ ಬುಡ್ಪುಂಡು. ದಾಯೆ ಪಂಡ ಅಕುಲು ಒವ್ವೆ ಪಾಪಕರ್ಮ ಮಲ್ಪುಜೆರ್. ಪಾಪ ಮಲ್ಪುನೆರ್ದವರ ನೂದು ಪಟ್ಟ್ ಶಿಕ್ಷೆ ಆಪುಂಡು. ನಿಕುಲು ಪುಣ್ಯಾತ್ಮ ಆದ್ ಮಾತೆರೆಗ್ಲ ಸುಖ ಕೊರೊಡಾಪುಂಡು. ದುಃಖ ಕೊರಿಯೆರ್ಡ ಕಡೇಟ್ ಟ್ರಿಬ್ಯುನಲ್ ಕುಲ್ಲು ಕುಲ್ಲುಂಡು. ನಿಕುಲು ಇಂಚೆಂಚ ಮಲ್ತರ್ ಇಂಚ ಶಿಕ್ಷೆನ್ ಅನುಭವಿಸಿದ್ ಅನುಭವಿಸೆರ್ ಪಂದ್ ಸಾಕ್ಷಾತ್ಕಾರ ಆಪುಂಡು. ಪದವಿಲ ಭ್ರಷ್ಟ ಆಪುಂಡು. ಕೇನು ಕೇನೊಂಡಲ ಉಪ್ಪುವೆರ್. ಆಂಡಲ ಸಹ ಕೆಲವು ಜೋಕುಲು ಕೂಡ ಉಲ್ಟಾ ಚಲನೆ ನಡತೊಂದು ಉಪ್ಪುವೆರ್. ಬಾಬಾ ತೆರಿಪೆರ್ ಏಪಲ ಕ್ಷೀರ ಖಂಡವಾದ್ ಉಪ್ಪುಲೆ. ಒಂಜಿ ವೇಳೆ ಉಪ್ಪು ನೀರಾದ್ ವರ್ತನೆ ಮಲ್ಪುವರ್ ಪಂದ್ ಇತ್ತ್ಂಡ ಮಸ್ತ್ ಸೇವಾ ಭಂಗ ಮಲ್ಪುವರ್. ಏರ್ನನೆ ನಾಮ ರೂಪೊಡು ತಿಕ್ದ್ ಬೂರಿಯೆರ್ಡ ಇಂದು ಸಹ ಮಸ್ತ್ ಪಾಪಾದ್ ಬುಡ್ಪುಂಡು. ಮಾಯೆ ಇಲಿ ಇತ್ತಿಲೆಕ ಎಲಿ ಇತ್ತಿಲೆಕ. ಅವು ಗಾಲಿನ್ಲ ಉರಿಪುಂಡು ತುಚ್ಚೆರ್ಲ ತುಚ್ಚುಂಡು. ನೆತ್ತೆರ್ ಪಿದಯಿ ಬತ್ತ್ಂಡಲ ಸಹ ಗೊತ್ತಾಪುನನೆ ಇಜ್ಜಿ. ಮಾಯೆಲ ಸಹ ನೆತ್ತೆರ್ನ್ ದೆತ್ತ್ ಬುಡ್ಪುಂಡು. ಇಂಚಿನ ಕರ್ಮೊನು ಮಲ್ಪಾದ್ ಬುಡ್ಪುಂಡು. ಅವು ಅರ್ಥಾಪುನನೆ ಇಜ್ಜಿ. ಪಂಚ ವಿಕಾರೊಲು ಒರಾನೆ ತರೆನ್ ತಿರ್ಗದ್ ಬುಡ್ಪುಂಡು. ಬಾಬಾ ಎಚ್ಚರಿಕೆನ್ ಅಂತ್ ಕೊರ್ಪೆರತ್ತೆ. ಕಡೇಟ್ ನ್ಯಾಯ ತೀರ್ಮಾನ ಆನಗ ಎಂಕ್ಲೆಗ್ ಸಾವಧಾನ ಕೊರ್ತಿಜೆರ್ ಪಂದ್ ಪನ್ಪುಲೆಕ ಆಯೆರೆ ಬಲ್ಲಿ. ನಿಕ್ಲೆ ತೆರಿದ್ಂಡ್ ಈಶ್ವರನೇ ಓದವೆರ್. ಏತ್ ನಿರಂಕಾರಿ ಆದುಲ್ಲೆರ್. ಜೋಕುಲೆ ಯಾನ್ ವಿಧೇಯ ಸೇವಕ ಆದುಲ್ಲೆ ಪಂದ್ ಪನ್ಪೆರ್. ಕೆಲ ಕೆಲವು ಜೋಕುಲೆಡ ಏತೊಂಜಿ ಅಹಂಕಾರ ಉಪ್ಪುಂಡು. ಬಾಬಾ ಬಾಬಾನ ಜೋಕುಲಾದಲ ಇಂಚಿಂಚಿನ ಕರ್ಮನ್ ಮಲ್ಪುವೆರ್. ಐತ ಪಾತೆರನೆ ಕೇನೊಚ್ಚಿ ಇಂದೆರ್ದ್ಲ ಏರ್ ಗೃಹಸ್ಥ ವ್ಯವಹಾರೊಡು ಉಪ್ಪುವೆರೋ ಅಕುಲು ಮಸ್ತ್ ದುಂಬು ಪಿದರ್ದ್ ಪೋಪೆರ್. ದೇಹಾಭಿಮಾನ ಬರೊಂದಿತ್ತಿಲೆಕನೆ ಮಾಯೆ ಮಸ್ತ್ ಎಡ್ಡೆ ಪೆಟ್ಟ್ ಕೊರ್ಪುಂಡು. ದೇಹಾಭಿಮಾನನ್ ಕಲೆವುನವು ಮಸ್ತ್ ಮಲ್ಲ ಗುರಿಯಾದುಂಡು. ದೇಹಾಭಿಮಾನ ಬತ್ತ್ಂಡ್ ಪಂದ್ ಇತ್ತ್ಂಡ ಪೆಟ್ಟ್ ಬೂರುಂಡು. ಐದವರ ಪದವಿ ಭ್ರಷ್ಟ ಆಯೆರೆ ದೇಹಾಭಿಮಾನೊಡು ಬರ್ಪುನಾಂಡಲ ದಾಯೆಗ್. ಸತ್ಯೊಗೊಟ್ಟು ಪೋದು ಕಜವು ಅಡಿಪುಲೆಕ ಆಯೆರೆ ಬಲ್ಲಿ. ಇತ್ತೆ ಒಂಜಿ ವೇಳೆ ಬಾಬನೊಟ್ಟಿಗೆ ಏರಾಂಡಲ ಕೇಂಡೆರ್ಡ ಬಾಬಾ ಸ್ಪಷ್ಟವಾದ್ ತೆರಿಪದ್ ಬುಡ್ಪೆರ್. ಯಾನ್ ಏತ್ ಸೇವೆ ಮಲ್ಪೆ ಏತ್ ಜನಕ್ ಸುಖ ಕೊರ್ತೆ ಪಂದ್ ಪ್ರತಿಯೊರ್ಲ ತಮ್ಮ ಬಗ್ಗೆ ತೆರಿಯೊನೊಲಿ ಆತುಂಡು. ಮಮ್ಮ ಬಾಬಾ ಮಾತೆರೆಗ್ಲ ಸುಖ ಕೊರ್ಪೆರ್ ಏತೊಂಜಿ ಖುಷಿ ಪಡೆಪೆರ್. ಬಾಬಾ ಬಾಂಬೆಡ್ ಏತೊಂಜಿ ಜ್ಞಾನದ ನರ್ತನ ಮಲ್ತೊಂದಿತ್ತೆರ್. ಮಸ್ತ್ ಜನ ಚಾತ್ರಕರ್ ಇತ್ತೆರತ್ತೆ. ಬಾಬಾ ತೆರಿಪೆರ್ ಮಸ್ತ್ ಚಾತ್ರಕರ್ನ ಎದುರುಡು ಜ್ಞಾನದ ನರ್ತನ ಮಲ್ಪುವೆ. ಅಪಗ ಎಡ್ಡೆಡ್ಡೆ ಪಾತೆರೊಲು ಪಿದಯಿ ಬರ್ಪುಂಡು. ಚಾತ್ರಕರ್ ಸೆಲೆವೆರ್ ನಿಕುಲ್ಲ ಸಹ ಈ ರೀತಿ ಆವೊಡು ಅಪಗನೆ ಫಾಲೋ ಮಲ್ಪುವೆರ್. ಶ್ರೀಮತ ಲೆಕ ನಡಪೊಡಾಪುಂಡು. ತನ್ನ ಮತ ಲೆಕ ನಡತ್ದ್ ಹಾಲು ಪುದರ್ ಕಂತರಡ ಮಸ್ತ್ ನಷ್ಟ ಆದುಪ್ಪುಂಡು. ಇತ್ತೆ ಬಾಬಾ ನಿಕ್ಲೆನ್ ಬುದ್ಧಿವಂತ ಆದ್ ಮಲ್ಪುವೆರ್. ಭಾರತ ಸ್ವರ್ಗವಾದಿತ್ತನತ್ತೆ. ಇತ್ತೆ ಈ ರೀತಿ ಏರಾಂಡಲ ತೆರಿಯೊನೆರಿ. ಭಾರತದಂಚಿನ ಪಾವನ ದೇಶ ಬೊಕ್ಕ ಓಲ ಇಜ್ಜಿ. ಈ ಪಾತೆರೊನ್ಲ ಪನ್ಪೆರ್ ಆಂಡ ಎಂಕುಲು ಭಾರತವಾಸಿಲೆ ಸ್ವರ್ಗವಾಸಿಯಾದುಲ್ಲ. ಅಲ್ಪ ಅಪಾರ ಸುಖ ಇತ್ತ್ಂಡ್ ಪನ್ಪುನೆನ್ ತೆರಿಯೊನುಜೆರ್. ಭಗವಂತೆ ಬತ್ತ್ದ್ ಕೊಲಕಾಯಿನ ಕುಂಟುನು ದೆಕ್ಕಿಯೆರ್ ಪಂದ್ ಗುರು ನಾನಕೆರ್ ಭಗವಂತನ ಮಹಿಮೆನ್ ಪಂತೆರ್. ಏಕ ಓಂಕಾರ ಪಂದ್ ಆರ್ನನೆ ಮಹಿಮೆ ಉಂಡು. ಶಿವಲಿಂಗದ ಬದಲು ಅಕಾಲ ಸಿಂಹಾಸನ ಪುದರ್ನ್ ದೀದ್ ಬುಡ್ತೆರ್. ಇತ್ತೆ ಬಾಬಾ ನಿಕ್ಲೆಗ್ ಇಡೀ ಸೃಷ್ಟಿದ ರಹಸ್ಯನ್ ತೆರಿಪವೆರ್. ಜೋಕುಲೆ ಒಂಜಿ ಪಾಪೊನು ಮಲ್ಪೆರೆ ಬಲ್ಲಿ. ಇಜ್ಜಂದೆ ಇತ್ತ್ಂಡ ನೂದೆತಾಟ್ ಶಿಕ್ಷೆ ಆಪುಂಡು. ಎನ್ನ ನಿಂದನೆ ಮಲ್ತರ್ಡ ಮಲ್ಪಾಯೆರ್ಡ ಪದವಿ ಭ್ರಷ್ಟಾದ್ ಬುಡ್ಪುಂಡು. ಮತ್ ಮಸ್ತ್ ಸಂಭಾಲನೆ ಮಲ್ತೊನೊಡಾಪುಂಡು. ತನ್ನ ಜೀವನನ್ ವಜ್ರ ಸಮಾನ ಮಲ್ತೊನ್ಲೆ. ಇಜ್ಜಂದೆ ಇತ್ತ್ಂಡ ಮಸ್ತ್ ಪಶ್ಚಾತ್ತಾಪ ಪಡೆಪರ್. ಎಂಚಿನ ಮಾತ ವಿರುದ್ಧವಾದ ಮಲ್ತದರೋ ಅವು ಉಲಾಯಿ ತಿನ್ನೊಂದುಪ್ಪುಂಡು. ಕಲ್ಪ ಕಲ್ಪಲ ಇಂಕುಲು ಇಂದೇ ರೀತಿ ಮಲ್ಪನೆ ಒಯ್ದು ನೀಚ ಪದವಿನ ಪಡೆಪ ಪಂದು ಬಾಬಾ ತೆರಿಪೇರು. ಮಾತಾ ಪಿತರನ ಅನುಸರಣ ಮಲ್ಪರ ಪಂದಿತ್ತನ ಸತ್ಯ ತೆರೆದು ಸೇವೆ ಮಲ್ಪಲೆ. ಮಾಯಂತು ಒಂಜತ್ತು ಒಂಜಿ ಕಡೆದು ಪೊಗ್ಗುದು ಬರ್ಪುಂಡು. ಸೇವಾ ಕೇಂದ್ರದ ಸಂಚಾಲಕರು ಮಸ್ತ್ ನಿರಂಕಾರಿಯಾದ ಪೊಡಾಪುನು. ಬಾಬಾ ತುಲೆ ಏತು ನಿರಂಕಾರಿಯಾದುಳ್ಳೀರು. ಕೆಲವು ಜೋಕುಲು ಬೇತಕ್ಲೆರ್ದು ಸೇವೆ ದೇತೊನೇರು. ಬಾಬಾ ಏತೊಂಜಿ ನಿರಂಕಾರಿಯಾದುಳ್ಳೀರು. ಏಪಲ ಏರ್ನ ಮಿತ್ತಲ ಕೋಪವಂತನುಜೀರು. ಜೋಕುಲು ಒಂಜಿ ವೇಳೆ ಅಜ್ಞಾಕಾರಿಯಾದಿತ್ತೆರಡ ಬಾಬಾ ಆಕ್ಲೆಗ್ ತೆರಿಪೇರು. ನಿಕುಲು ಇಂಚಿನ ಮಲ್ಪರು ಪನ್ಪುನೇನು ಬೇಹದ್ದದ ಬಾಬಾನೇ ತೆರಿಯೊಂದೇರು. ಮಾತ ಜೋಕುಲು ಒಂಜೇ ಸಮಾನಾದ ಸುಪುತ್ರಾದ ಪುಜೀರು ಉಪುತ್ರರ್ಲಪ್ಪೇರು. ಬಾಬಾ ತಿಳುವಳಿಕೆ ಕೊರ್ಪೇರು. ಮಸ್ತ್ ಜೋಕುಲುಳ್ಳೀರು. ಮೊಕ್ಕಲು ವೃದ್ಧಿ ಒಂದು ಲಕ್ಷಾಂತರ ಅಂದಾಚಿರು ಜೋಕುಲು ವೃದ್ಧಿ ಆಪೇರು. ಆಯ್ನದವರ ಬಾಬಾ ಜೋಕ್ಲಿಗೆ ಎಚ್ಚರಿಕೆ ಕೊರ್ಪೇರು. ಜೋಕುಲೆ ಒವ್ವೆ ತಪ್ಪು ಮಲ್ಪುರ್ಚಿ. ಮುಲ್ಪ ಪತಿತೆರೆದ ಭಾವನೆಯರ ಬೈದರು. ಐದವರ ಒವ್ವೆ ಪತಿತ ಕೆಲಸವನ್ನು ಮಲ್ಪುರ್ಚಿ. ನಾಮ ರೂಪೋಡು ತಿಗಿದು ಬುರೊಚ್ಚಿ. ದೇಹಾಭಿಮಾನೋಡು ಬರುಚಿ ದೇಹಿಯ ಅಭಿಮಾನಿಯಾದ ಭಾವನು ನೆನಪು ಮಲ್ತೊಂದೊಪ್ಪುಲೆ. ಶ್ರೀಮತ್ತಲಗ ನಡತೊಂದೊಪ್ಪುಲೆ. ಮಾಯೆ ಮಸ್ತ್ ಪ್ರಬಲ ಆದುಂಡು. ಬಾಬಾ ಮಾತನ್ನ ತೆರಿಪದ ಬಿಡ್ಪೇರು. ಕೆಟ್ಟ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗಿದ ತಿಕ್ಕಿನ ಜೋಕ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬಕ್ಕ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲಿದ್ದ ನೆನಪು ಪ್ರೀತಿ ಬಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಬಾಬಾ ಸಮಾನ ನಿರಹಂಕಾರಿ ಆವಡು ಅಪ್ಪುಂಡು. ಏರೆಡ್ದಲ ಸೇವೆ ದೇತೊಂಡ್ರಬಲ್ಲಿ ಏರೆಗಳ ದುಃಖನು ಕೊರ್ರಬಲ್ಲಿ ಅದೊಂಡು ಶಿಕ್ಷಣ ಅನುಭವಿಸಿನಂಚಿನ ಹೂವೆ ಪಾಪಕರ್ಮ ಇರಬಲ್ಲಿ. ಒರಿಕ್ಕೊರಿ ಕ್ಷೀರ ಖಂಡವಾದ ಪೊಡಾಪುಂಡು. ಒರಿ ಬಾಬನ ಶ್ರೀಮತಲಕ ನಡಪಡಾಪುಂಡು. ತನ್ನ ಮತಲಕತ್ತು ವರದಾನ. ಸೆಕೆಂಡ್ ದೇಹ ಪನ್ಪುನ ಪೊರೆರ್ದು ಭಿನ್ನವಾದ ಕರ್ಮ ಭೋಗದ ಮಿತ್ತು ವಿಜಯ ಪ್ರಾಪ್ತಿ ಮಲ್ಪುನಂಚಿನ ಸರ್ವಶಕ್ತಿ ಸಂಪನ್ನ ಭವ. ಏಪ ಕರ್ಮ ಭೋಗ ಹೆಚ್ಚಾಪುಂಡು. ಕರ್ಮೇಂದ್ರಗಳು ಕರ್ಮ ಭೋಗಗೂ ವಶಾದು ತನ್ನ ಕಡೆಗೆ ಆಕರ್ಷಣೆ ಮಲ್ಪುಂಡು. ಪಂಡ ವಾ ಸಮಯಡು ಮಸ್ತ್ ಬೇನೆ ಆದುಪ್ಪುಂಡು. ಅಂಚಿನ ಸಮಯಡು ಕರ್ಮ ಭೋಗನು ಕರ್ಮ ಯೋಗಡು ಪರಿವರ್ತನೆ ಮಲ್ಪನಕುಲು ಸಾಕ್ಷ್ಯಾದೀತದ ಕರ್ಮೇಂದ್ರದು ಭೋಗಿಸಿನಕುಲೆ ಸರ್ವಶಕ್ತಿ ಸಂಪನ್ನ ಅಷ್ಟರತ್ನ ವಿಜಯ ಬಂದರೆ ತೊಣೂರು. ಇಂದೆ ಕಾದು ದೇಹ ಪನ್ಪುನ ಪೊರೆರ್ದು ಭಿನ್ನವನಗ ಅಭ್ಯಾಸ ಮಸ್ತ್ ಸಮಯದುಪ್ಪಾಡು. ಈ ವಸ್ತ್ರ ಪ್ರಪಂಚದ ತನ್ನ ಮಾಯದ ಆಕರ್ಷಣೆ ಟೈಟ್ ಪಂಡ ಸೆಲೆ ತಪ್ಪಿರವಲ್ಲಿ. ಇಂಚಪ್ಪುನಗ ಸಹಜವಾದ ಬುಡೋಲಿ. ಸ್ಲೋಗನ್: ಸರ್ವೇರ್ನ ಗೌರವವನ್ನು ಪ್ರಾಪ್ತಿ ಮಲ್ಪರೆಗಾದ ನಿರಹಂಕಾರಿ ಗುಣಪ್ಪಾಡು. ನಿರಹಂಕಾರಿ ಆದುಪ್ಪುನವು ಮಹಾನತ್ಯದ ಸಂಕೇತ ಆದುಂಡು. ಮಾತೇಶ್ವರಿಜಿನ ಅಮೂಲ್ಯ ಮಹಾವಾಕ್ಯ. ಒಂಜಿ ಈಶ್ವರ ಸರ್ವೇ ಅಪ್ಯತ್ತು ಇಂದೆತ ಪ್ರಮಾಣ ಇಂಚಿನ ಶಿರೋಮಣಿ ಗೀತೆಡು ಭಗವನ್ ವಾಚ ಉಂಡು. ಜೋಕ್ಲೆ ಅಲ್ಪ ಜಯ ಉಂಡು ಅಲ್ಪ ಯಾನುಪ್ಪೆ. ಇಂದು ಸಹ ಪರಮಾತ್ಮನ ಮಹಾವಾಕ್ಯ ಅದುಂಡು. ಬೆಟ್ಟೋಡು ಇಂಚಿನ ಹಿಮಾಲಯ ಬೆಟ್ಟ ಉಂಡು. ಐಟುಲ್ಲೆ ಬೊಕ್ಕ ಸರ್ಪೋಡು ಕಪ್ಪು ನಾಗಡುಲ್ಲೆ ಐನದವರ ಪರ್ವತೋಡು ಉನ್ನತವೈನ ಪರ್ವತ ಕೈಲಾಸ ಪರ್ವತ ತೋಜಿಪವಿರು. ಬೊಕ್ಕ ಸರ್ಪೋಡು ಕರಿನಾಗ ಐನದವರ ಇಂದೆಟ್ಟು ಸಿದ್ಧಾಪುಂಡು. ಪರಮಾತ್ಮ ಒಂಚುವೇಳೆ ಸರ್ಪ ಸರ್ವ ಸರ್ಪ ಸರ್ಪಲೆಡು ಕೇವಲ ಕರಿನಾಗಡು ಮಾತ್ರ ಉಲ್ಲಿರು. ಐನದವರ ಸರ್ಪ ಸರ್ಪೋಡು ಅರ್ನ ವಾಸ ಇಜ್ಜಿ ಬಂದಾಣತ್ತೆ. ಒಂಜು ವೇಳೆ ಪರಮಾತ್ಮ ಉನ್ನತಡು ಉನ್ನತವೈನ ಪರ್ವತಡು ಉಪ್ಪುನಾಂಡ ತೀರ್ಥಗ ಎಲ್ಲೆಲ್ಲೆ ಬೆಟ್ಟೊಲಿಜ್ಜಿ. ಬೊಕ್ಕ ಐದು ಬೊಕ್ಕ ಪನ್ಪೆರು ಒಲ್ಪ ಜಯ ಉಂಡು ಅಲ್ಪ ಎನ್ನ ಜನ್ಮ ಪಂಡ ಸೋಲುಡು ಯಾನಿಜ್ಜಿ. ಈತ ಇಂದುವೆ ಪಾತೆರ ಸಿದ್ಧ ಮಲ್ಪೆ ಪರಮಾತ್ಮ ಸರ್ವವ್ಯಾಪಿಯತ್ತು ಒಂಜಿ ಕಡೆ ಇಂಚಲ ಪನ್ಪೆರು. ಬೊಕ್ಕ ನನಂಜಿ ಕಡೆ ಇಂಚಲ ಪನ್ಪೆರು. ಪರಮಾತ್ಮ ಮಸ್ತ್ ರೂಪೋಡು ಬರ್ಪೆರು. ಇಂಚ ಇಂಚ ಪರಮಾತ್ಮಗ್ 24 ಅವತರಡು ತೋಜಿಪವೆರು ಪನ್ಪೆರು. ಆಮೆ ಮೀನು ಇಂಚಿನ ರೂಪ ಪರಮಾತ್ಮನವು ಪಂದು ಇನ್ನು ಮಾತ ಅಕಲ ಮಿಥ್ಯ ಜ್ಞಾನ ಆದುಂಡು. ಅಂಚೆನೆ ಪರಮಾತ್ಮನ ಸರ್ವವ್ಯಾಪಿ ಬಂದು ತೆರೆದು ಕುಳಿದು ಕೊಡ್ಪೇರು. ಅಂಡ್ ಈ ಸಮಯ ಕಲಿಯುಗೊಟ್ಟು ಸರ್ವವ್ಯಾಪಿ ಮಾಯೆ ವ್ಯಾಪಕ ಆದುಂಡು. ಐದವರ ಕೂಡ ಪರಮಾತ್ಮೆ ಎಂಚ ವ್ಯಾಪಕ ಇರ ಸಾಧ್ಯ. ಗೀತೆಡು ಪನೋಡಾಪುನು ಯಾನು ಮಾಯಡು ವ್ಯಾಪಕ ಇಜ್ಜಿ ಇಂದೇದು ಪರಮಾತ್ಮ ಸರ್ವವ್ಯಾಪಕತ್ತು ಬಂದು ಸಿದ್ಧಾಪನು. ರಡ್ಡು ನಿರಾಕಾರಿ ಪ್ರಪಂಚ ಆತ್ಮ ಬೊಕ್ಕ ಪರಮಾತ್ಮ ಉಪ್ಪುನಂಚಿನ ಸ್ಥಾನ. ಇತ್ತೆ ಇಂದು ಅಂತೂ ಎಂಕುಲು ತೆರಿಯುಂದ ಎಂಕುಲು ನಿರಾಕಾರಿ ಪ್ರಪಂಚ ಪಂದು ಪನ್ಪ ಪಂಡ ನಿರಾಕಾರದ ಅರ್ಥ ಓವ್ಯ ಆಕಾರಜ್ಜಿ ಪಂಡತ್ತು. ಎಂಚ ಎಂಕುಲು ನಿರಾಕಾರಿ ಪ್ರಪಂಚ ಐನೆರ್ದವರ ಇಂದೆತ್ತ ಅರ್ಥ ಆದುಂಡು ಖಂಡಿತ ಬೇತೆ ಒಂಜಿ ಪ್ರಪಂಚ ಉಂಡು ಪಂದು. ಅಂಡ ಅವು ಸ್ಥೂಲ ಸೃಷ್ಟಿದ ತರಹ ಆಕಾರವಿಜ್ಜಿ. ಎಂಚ ಪರಮಾತ್ಮ ನಿರಾಕಾರ ಆದುಲ್ಲಿರು ಅಂಡ ಅರೆಗ್ ತಮ್ಮ ಸೂಕ್ಷ್ಮ ರೂಪ ಅವಶ್ಯವಾದುಂಡು. ಅಂಚನೆ ಎಂಕುಲು ಆತ್ಮ ಬೊಕ್ಕ ಪರಮಾತ್ಮ ಧಾಮ ಪಂಡ ವಾಸಸ್ಥಲ ನಿರಾಕಾರಿ ಪ್ರಪಂಚ ಆದುಂಡು. ಐನೆರ್ದವರ ಏಪ ಎಂಕುಲು ಪ್ರಪಂಚ ಪನ್ಪುನ ಅಕ್ಷರ ಉಚ್ಚಾರಣೆ ಮಲ್ಪ ಐನೆರ್ದವರ ಇಂದೆರ್ದು ಸಿದ್ಧ ಆಪುಂಡು. ಅವು ಪ್ರಪಂಚವಾದುಂಡು ಅಲ್ಪೊಪ್ಪೆರು ಐಕಾದೆ ಪ್ರಪಂಚ ಪನ್ಪುನ ಪುದರಾದುಂಡು. ಈತ ಪ್ರಪಂಚದ ಮನುಷ್ಯರು ತೆರಿವಿರು ಪರಮಾತ್ಮನ ರೂಪಲ ಸಹ ಅಖಂಡ ಜ್ಯೋತಿ ತತ್ವವಾದುಂಡು. ಐನೆರ್ದವರ ಪರಮಾತ್ಮ ಉಪ್ಪುನಂಚಿನ ಸ್ಥಾನ ಓಯ್ನು ರಿಟೈರ್ಡ್ ಹೋಮ್ ಪಂದು ಲೆಪ್ಪೇರು. ಐನೆರ್ದವರ ಎಂಕುಲು ಪರಮಾತ್ಮನ ಇಲ್ಲುನು ಪರಮಾತ್ಮ ಪಂದು ಪನೋಡಾಪುಚಿ. ಬೊಕ್ಕ ನರಂಜಾದುಂಡು ಆಕಾರಿ ಪ್ರಪಂಚ ಒಲ್ಪ ಬ್ರಹ್ಮ ವಿಷ್ಣು ಶಂಕರ ದೇವತೆಲು ಆಕಾರಿ ರೂಪೋಡುಪ್ಪೇರು. ಬೊಕ್ಕ ಇಂದು ಆದುಂಡು ಸಾಕಾರಿ ಪ್ರಪಂಚ. ಇಂದೇಟು ರಡ್ಡು ಭಾಗಲುಂಡು. ಒಂಜಾದುಂಡು ನಿರ್ವಿಕಾರಿ ಸ್ವರ್ಗದ ಪ್ರಪಂಚ. ಒಲ್ಪ ಅರ್ಧಕಲ್ಪ ಸದಾ ಸುಖ ಉಪ್ಪುಂಡು, ಪವಿತ್ರತೆ ಬೊಕ್ಕ ಶಾಂತಿ ಉಪ್ಪುಂಡು. ನನಂಜಾದುಂಡು ವಿಕಾರಿ ಕಲಿಯುಗಿ ದುಃಖ ಬೊಕ್ಕ ಶಾಂತಿದ ಪ್ರಪಂಚ. ಇತ್ತೆ ಐಕ್ ರಡ್ಡು ಪ್ರಪಂಚಲು ಪಂದು ದೈಕ ಪನೋಡಾಪುಂಡು. ದೇಪಂಡ ಮನುಷ್ಯರು ಇಂಚಿನ ಪನ್ಪಿರು ಸ್ವರ್ಗ ಬೊಕ್ಕ ನರಕ ರಡ್ಡುಲ ಪರಮಾತ್ಮ ರಚನೆ ಮಲ್ತಿನಂಚಿನ ಪ್ರಪಂಚ ಆದುಂಡು ಪಂದು. ಇಂದೆತ ಬಗ್ಗೆ ಪರಮಾತ್ಮನ ಮಹಾವಾಕ್ಯ ಉಂಡು. ಜೋಕ್ಲಿ ಯಾನು ಒವ್ವೆ ದುಃಖದ ಪ್ರಪಂಚವನ್ನು ಸೃಷ್ಟಿ ಮಲ್ತಿಜಿ, ಯಾನು ಆ ಪ್ರಪಂಚ ರಚನೆ ಮಲ್ತೆ ಅವು ಸುಖದ ಪ್ರಪಂಚ ರಚನೆ ಮಲ್ತದೆ. ಇತ್ತೆ ದುಃಖ ಬೊಕ್ಕ ಅಶಾಂತಿದ ಪ್ರಪಂಚದ ಆದುಂಡು. ಅವು ಮನುಷ್ಯಾತ್ಮರು ಅಕ್ಲೆಗ್ ಅಕ್ಲೆನು ಬೊಕ್ಕ ಪರಮಾತ್ಮನ ಏನನ್ನು ಮರೆತುಪ್ಪುನ ಕಾರಣ ಅಕ್ಲ ಲೆಕ್ಕಾಚಾರನು ಭೋಗಿಸುವುದಿಲ್ಲ. ಒರಿ ಲೆಕ್ಕನೆ ವಾ ಸಮಯಡು ಸುಖ ಬೊಕ್ಕ ಪುಣ್ಯದ ಜಗತ್ತಿತ್ತನು ಅಲ್ಪ ಸೃಷ್ಟಿ ನಡತೊಂದಿಚ್ಚಾಂಡು ಪಂದತ್ತು. ಅಲ್ಪ ದೇವತೆಗಳ ನಿವಾಸ ಸ್ಥಾನ ಇತ್ತನು ಪಂದು ಏಪ ಎಂಕುಲು ಪನ್ಪ ಆಯ್ನೆರ್ದವ್ರ ಅಲ್ಪ ಮಾತಾ ಪ್ರವೃತ್ತಿ ನಡತೊಂದಿತ್ತನು. ಅಂಡ ಈತ ಅಂತೂ ಖಂಡಿತ ಇತ್ತನು. ಅಲ್ಪ ವಿಕಾರದ್ದು ಜನ್ಮ ಇಜ್ಜಾಂಡು. ಆ ಕಾರಣ ಈತ ಕರ್ಮ ಬಂಧನ ಇಜ್ಜಾಂಡು. ಆ ಪ್ರಪಂಚಗೂ ಕರ್ಮ ಬಂಧನ ರಹಿತ ಸ್ವರ್ಗದ ಪ್ರಪಂಚ ಪಂದು ಲೆಪ್ಪೊಡಾಪುಂಡು. ಐನದವರ ಒಂಜಾದುಂಡು ನಿರಾಕಾರಿ ಪ್ರಪಂಚ, ನಾನೊಂಜಾದುಂಡು ಆಕಾರಿ ಪ್ರಪಂಚ, ಮೂಜನೆದಾದುಂಡು ಸಾಕಾರಿ ಪ್ರಪಂಚ. ಎರಡು ವಿಷಯ. ಓಂ ಶಾಂತಿ. ಅವ್ಯಕ್ತ ಸೂಚನೆ. ನಿಶ್ಚಯದ ಫೌಂಡೇಶನ್ ಗಟ್ಟಿ ಮಲ್ಪಲೆ ಸದಾ ನಿರ್ಭಯ ಬೊಕ್ಕ ನಿಶ್ಚಿಂತಾಲೆ. ಸಾಕಾರಡು ಒಂಜಿ ವೇಳೆ ಏರೆ ನಿಮಿತ್ತ ಶ್ರೇಷ್ಠ ಆತ್ಮ ಜೊತೆಡಿತ್ತೆರಡ ಅಕ್ಲಿರ್ದು ಓವ್ಯ ಪಾತೆರನ್ನು ಪರಿಶೀಲನೆ ಮಂತದು ಐದು ಬೊಕ್ಕ ಮಲ್ತೆರಡ ನಿಶ್ಚಯ ಬುದ್ಧಿ ದಾಖಲಾದ ಬಿಟ್ಪಾರು. ನಿರ್ಭಯತೆ ಬೊಕ್ಕ ನಿಶ್ಚಯ ರಡ್ಡು ಗುಣಕ್ಲೇನು ದುಂಬುದಿ ಒಂದು ಮಲ್ಪರು. ಒಲ್ಪ ಸದಾ ನಿಶ್ಚಯ ಬೊಕ್ಕ ನಿರ್ಭಯತೆ ಉಂಡು, ಅಲ್ಪ ಸದಾ ಶ್ರೇಷ್ಠ ಸಂಕಲ್ಪದ ವಿಜಯ ಉಂಡು. ಒವ್ವೆ ಸಂಕಲ್ಪ ಮಲ್ಪರ್ ಪನ್ನಗ ಒಂಜಿ ವೇಳೆ ಸದಾ ನಿರಾಕಾರ ಬೊಕ್ಕ ಸಾಕಾರ ಜೊತೆ ಎದುರುಡುತ್ತಂಡ ಪರಿಶೀಲನೆ ಮಲ್ತೀರು ಬೊಕ್ಕ ನಿಶ್ಚಯ ಬೊಕ್ಕ ನಿರ್ಭಯತೆ ಇರ್ದು ಮಲ್ಪುಲೆ. ಇಂದೆರ್ದು ಸಮಯ ವ್ಯರ್ಥ ಆಪುಜಿ. ಚ ಓಂ ಶಾಂತಿ.